ಒಂಜಿ ಸೇರಾರಿ ನೀರು ಬಾರ್ದಿದ್ದೆ ಸಾರ್ನೆ ಅಡ್ಡೆ ಮನ್ಪರೆ ಇಂಚ ಪನ್ಪುರ ಇಂದು ಉಪ್ಪವೆ ಮಿಕ್ಸ್ ಜಾರು ಬಾಡಿಯೆ ಒಂತೆ ನೀರು ಬಾರ್ದು ಕಡೆಯೋಡು ಕಡೆದಾಂಡು ಉಪ್ಪಾಡು ಚೂರು ಮಿಕ್ಸ್ ಮನ್ಪೋಡು ಮಾಜ ಹೊಡಿತೆ ಚೂರು ಮಾಜ ಅಂಡ ಯಾವು ಒಂತ ಗಟ್ಟಿ ಅವನು ಬತ್ತಂಡೆ ಯಾವು ಮಸ್ತ್ ಗಟ್ಟಿ ಅವನು ಸಾರ್ನಟೆ ಮನ್ಪರಜ್ಜು ಒಂತ ಮೀಡಿಯಮ್ ಡಿಪ್ಪಡು ಆಜು ಮುಂಚೆ ತುಂಡೆ ಅರ್ಧ ಸ್ಪೂನದ ಜೀರಿಗೆ ಒಂದು ಚಮಚ ಕೊತ್ತಂಬರಿ ಬೀಜ ಮುಜಿಗಡ್ಡಿ ತಾರಾಕಿ ತೊಂದರೆ ಮಿಕ್ಸ್ ಜಾರು ಬಾರ್ದಾಂಡು ಕೊತ್ತಂಬರಿ ಬೀಜ ಬೊಕ್ಕ ಜೀರಿಗೆ ಮುಂಚಿ ತಾರೆ ಬಾರಿ ಸಣ್ಣ ಕಡೆಯೋಡು ಅಂತ ನೀರು ಪಾಡು ಕಡೆದಾಂಡು ಸಾರ್ನೆಡ್ಡೆಗೆ ಅರೆಪು ಕೊತ್ತಿರದಿತ್ತೆ ಉಪ್ಪು ಪಾಡೋಡು ಚೂರು ಮಿಕ್ಸ್ ಮಾಡ್ಬೋದು ಬೆಲ್ಲ ತಂದೆ ಪಾಡೋಡು ಮಿಕ್ಸ್ ಮಾಡ್ಬೋದು ಕೊಜ್ಜನ ಬತ್ತುಂಡು ನಟ್ಟಿದ ಬಟ್ಟಾಳೆ ಒಂದು ಚೂರು ನೀರು ಪಾದೋಗ್ತದೆ ಸಾರ್ನ ಡಿಂಚ ಮನ್ಪು ನೆಟ್ಟ ಪಾತು కొంచెం బిత్తి ಹಾಕೋನು ತುಳು ಒತ್ತನ ಒಂದು ಚೂರು ಗಟ್ಟಿ ಒಂದು ಬರ್ಪುನು ಚೂರು ಅಂತ ನೀರು ಪಾಡ್ಲೆ ದಾಲ್ ಹಾಕ್ಸಪ್ಪಾಗ ತಿರ್ಗವಳು ಕೆದ್ದಸ್ತಪ್ಪಾಗ ಮಣ್ಪೇರೆ ಸಾರ್ನಡ್ಡೆ ರೆಡಿ ಆಂಡು ಫ್ರೆಂಡ್ಸ್ ಚಾನಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಆ್ಯಂಡ್ ಲೈಕ್ ಮಾಡ್ಲಿ ಆ್ಯಂಡ್ ಶೇರ್ ಮಾಡ್ಲಿ